ಮಂಗಳೂರು ಮಹಾನಗರ ಪಾಲಿಕೆಯ ನಿಯಮ ಉಲ್ಲಂಘನೆ ಮಾಡಿ ಯಾವುದೇ ಪರವಾನಗಿ ಇಲ್ಲದೆ ಅಕ್ರಮವಾಗಿ ಕೋಳಿ ಅಂಗಡಿಯಲ್ಲಿ ಮಟನ್ ಮಾರುತ್ತಿದ್ದಾರೆ ಎಂಬ ಆರೋಪ ಕದ್ರಿ ಮಾರುಕಟ್ಟೆಯಲ್ಲಿ ಕೇಳಿಬರುತ್ತಿದೆ. ಕದ್ರಿ ಮಾರುಕಟ್ಟೆಯ ಹೊಸ ಕಟ್ಟಡದಲ್ಲಿ ಚಿಕನ್, ಮಟನ್ ಮಾರಾಟ ಮಾಡಲು ವ್ಯವಸ್ಥೆಯನ್ನ ಕಲ್ಪಿಸಿದ್ರು. ಆದರೆ ಚಿಕನ್ ಸ್ಟಾಲ್ಗಳಲ್ಲಿ ಮಟನ್ ಮಾರಾಟ ಮಾಡುತ್ತಿದ್ದು, ಇದರಿಂದ ಮಟನ್ ಮಾರಾಟಗಾರರಿಗೆ ಬಹುದೊಡ್ಡ ಸಮಸ್ಯೆ ಉಂಟಾಗಿದೆ. ಈ ಬಗ್ಗೆ ವ್ಯಾಪಾರಸ್ಥರಾದ ರಾಜೇಶ್ ಅವರು ಮಂಗಳೂರು ಮಹಾನಗರ ಪಾಲಿಕೆಗೆ ದೂರು ನೀಡಿದ್ರು. ಆದರೆ ಯಾವುದೇ ಕ್ರಮವನ್ನ ಕೈಗೊಂಡಿಲ್ಲ. ನಮ್ಮ ಸಮಸ್ಯೆಗಳಿಗೆ ಸ್ಪಂದಿಸುವ ಕೆಲಸವನ್ನ ಪಾಲಿಕೆ ಶೀಘ್ರದಲ್ಲೇ ಮಾಡಲಿ ಎಂಬುದು ರಾಜೇಶ್ ಅವರ ಒತ್ತಾಯವಾಗಿದೆ. ವಿಷಯ ಪಂಡ, ಎಂಕಲ್ನ ರೋಡ್ ಸೈಡ್ ಶಾಪ್ಸ್ ಇತ್ತಂಡು. ಅವೇನು ಎಂಕ್ಲು ಶಿಫ್ಟ್ ಅಂತ ಹೊಸ ಮಾರ್ಕೆಟ್ಗೆ ಎಂಕ್ಲೇನು ಶಿಫ್ಟ್ ಮಲ್ತೇರು ಕಾರ್ಪೊರೇಷನ್ ದಕುಲು. ಅವು ಶಿಫ್ಟ್ ಮನ್ಪುನ ಪೊರ್ತುಗೆ ಎಂಕ್ಲಿಗೆ ಪಂಡೇರು, ಒಂಜಿ ಸೈಡ್ ಮಟನ್ ಚಿಕನ್ ಶಾಪ್ ಎದುರುಡು ಬರ್ಪುಂಡು five shops, mutton shop three shops ಪಿರೋದ ಮೆಟ್ ಬರ್ಪುಂಡು, ಉಲಾದ ಮೆಟ್. ಅವು ಪಂಡ ಮಾರ್ಕೆಟ್ದ ಒಟ್ಟಿಗೆ ಪೂರೆಲ್ಲ ಸೇರ್ದು ಕುಲ್ದು ಎಂಕ್ಲೇಟ್ ಡಿಸಿಷನ್ ದೆತ್ತೊಂದು ಪೂರೆಲ್ಲ. ಈತ್ ಎಂಕ್ಲೇನು 35 ಶಾಪ್ ಉಂಡು. ಶಾಪ್ ದಕ್ಲೆ ಪೂರೆಲ್ಲ ಒಪಿನಿಯನ್ ದೆತ್ತೊಂದೇ ಮಲ್ತಿದ್ದೀನಿ. ಪಿರೋಡು ಮಟನ್, ಪೋರ್ಕ್ ಪೂರ ಪಿರೋಡ್ ಬರ್ಪುಂಡು, what ever ಇಂದು ಚಿಕನ್ ಪೂರ ಎದುರುಡು ಬರ್ಪುಂಡು. ಒಂದು ಐಕ್ ಎಂಕ್ ಪ್ರಾಬ್ಲಮ್ ಆತೀನಿ ಫಾ ಎನ್ನ ಸ್ಟಾಲ್ ನಂಬರ್ 7 ಮಟನ್ ಸ್ಟಾಲ್ ಎಂಕ್ ಅಲಾಟ್ಮೆಂಟ್ ಎಲ್ಲ ತಿಕ್ಕದು. ನೆಂಡ ಪ್ರೂಫ್ ಉಂಡು ಆ ವಿಷಯಡ್. ಬೊಕ್ಕ ಏರೆಗ್ಲ ಅಲಾಟ್ಮೆಂಟ್ ಆತಿಜಿ ಮಟನ್ ಶಾಪ್ಗೆ. ಆಂಡ ಎದುರ್ದ ಮೇಟ್ ಚಿಕನ್ ಶಾಪ್ಡ್ ಎನ್ನ ಒಂಜಿ ಬರಿತ ಕಲೀಗ್ ಆರು ಮಟನ್ ಮಾರ ಸ್ಟಾರ್ಟ್ ಮಾಡ್ತೇವೆ. ಇತ್ತೆ ಒಂಜಿ ತಿಂಗಳು ಆಂಡ ಎಂಗುಲು ಶಿಫ್ಟ್ ಆದ್ ಆರು ಒಂಜಿ ತಿಂಗಳು ದಿಂಚ ಮಟನ್ ಚಿಕನ್ ಶಾಪ್ಡ್ ಮಾರೊಂದುಲ್ಲೆರ್ ಫ್ರೆಂಡ್ ಶಾಪ್ಡ್. ಎಂಕಲ್ನ ಪಿರಾಡು ಮಟನ್ ಶಾಪ್ ಉಂಡು. ಎಂಕ್ಲೆಗ್ ಏರ್ನಲ್ಲ ಸಪೋರ್ಟ್ ಇಜ್ಜಂದೆ, ಎಂಕ್ಲೆ ಬಿಸ್ನೆಸ್ ಇಜ್ಜಂದೆ ಒಂಜಿ ತಿಂಗಳು ಎಂಗುಲು ಕಂಗಾಲಾದ್ ಪೋತ. ಎಂಕುಲು ಕಾರ್ಪೊರೇಷನ್ ಒಂಜಿ 50 ಚಕ್ಕರ್ ಹಾಕಿಯಾನು ದಾದಂದು ಐದು ಬೊಕ್ಕ ಏನೋ ರೈಟಿಂಗ್ ಲೆಟರ್ ಕೊರಿಯೆ. ಪೂರೆಲ್ಲ ಸೀಲ್ ಪಡೆದು ಕೊರಿಯರ್. ಇರೆಗ್ ನ್ಯಾಯ ದೊರಕದು ಕೊರ್ಪಾಯ ಪಂಡೇರು. ಇನಿ ಎಲ್ಲೆ, ಇನಿ ಎಲ್ಲೆ ಅಂದ್ ಅಂಚ ತಿಂಗಳು ಅನ್ನ ಮುಲ್ಪ ಯಾನ್ ಕಂಗಾಲಾದ್ ಪೋಯ್ ಯಾನ್ ಬೇರೆ ಇಜ್ಜಂದೆ. ಅಂಚ ಅದು ಪ್ರಾಬ್ಲಮ್ ಆಯ್ನಕ್ಕೋಸ್ಕರ ಹಿಂಗೆ ನ್ಯಾಯ ತಿಕ್ಕೊಡು ಬಂದು ಯಾನ್ ಯಾನ್ ಕಾರ್ಪೊರೇಷನ್ ಬಂಡೆ. ಯಾರು ನನಲ ದೆತ್ತು ಜನ ಯಾನ್ ಎದುರು ಮಟನ್ ಮಾರೋಡು ಆಪುಂಡು. ಅಂಡ ಯಾನ್ ಎದುರು ಮಟನ್ ಮಾರ್ದಿಜಿ. ಯಾನ್ ಒಂಜಿ ಸ್ಟಾಲ್ದ ಲೆಕ್ಕ ಪಾಡ್ದೆ ಮಾತ್ರ ಎದುರುದ ಮೇಟ್. ಯಾನ್ ಮಟನ್ ಅಂತೂ ಮಾರುಜಿ. ದಯಪಂಡ ಮಾರ್ರೆ ಬಲ್ಲಿ, ಇಲ್ಲಿಗಲ್ ಆಪುಂಡು. ಮಟನ್ ಉಲೈಡೆ ಮಾರೋಡು ಶಾಪ್ಡು. ಎಂಕೊಂಜಿ ನ್ಯಾಯ ದೊರಕದು ಕೊರಡು. ಆರ್ಲ ಉಲೈದೆ ಮೇಟೆ ಮಟನ್ ಮಾರ್ಲೆಕ್ಕ. ಬೊಕ್ಕೊಂಜಿ ವಿಷಯ ಮೇನ್, ಎಂಡ ಎಂಕ್ ಲೈಸೆನ್ಸ್ ಅಪ್ಲೈ ಆತನು. ಅರೆಗೆ ಅವಲ ಆತಿಚಿ, ಅರೆಗೆ ಅಲಾಟ್ಮೆಂಟ್ಲ ಆತಿಚಿ. ಅರೆ ದುಂಬು ಮಟನ್ ಮಾರೊಂದಿತ್ತೆ ನಂದು. ಅಂಡ ಹೊಸತ್ ಅಲಾಟ್ಮೆಂಟ್ ಆವಂದು ಏರಿಗ ಮಟನ್ ಮಾರ ರೈಟ್ ಇಜ್ಜತಿ. ಅಂಡ ಯಾನ್ ಯಾಂಕ್ ಅಲಾಟ್ಮೆಂಟ್ ಆತನ, ಎಂಕ್ ರೈಟ್ಸ್ ಉಂಡು. ಇತ್ತೆ ಮುರಾಣಿ ಸಂಡೆದನೇ ವಿಷಯ ಪಾತೇನು. ಆರು 20, 22 ಒಂದು ಕುರಿ ಕ್ಲೀನ್ ಮಂತದ್ದು ಮಾಡ್ದೇರಿ. ಯಾನ್ ತ್ರೀ ಮೂಜಿ ಕುರಿ ಮಾಡಿದೆ. ಎಂದ ಲೈಸೆನ್ಸ್ ಉಂಟು. ಆ ಮೂಜೆ ಕುರಿ ಮಾಡಿದೆ. ಮಂಡೆ ಉಲಾಯ್ ಉಪ್ಪುನೆ ನನ್ನ ನಾಡೊಂದು ಏರ್ಲ ಬರ್ಪುಜೆರ್. ಉಲಾಯ್ ಮೂಲೆ ಉಲಾಯ್ ಪೂರೆಲ್ಲ ಒಟ್ಟಿಗಿತ್ತನತೆ ಮಟನ್ ಉಲಾಯ್ ಬರ್ಪುನು ಜನ. ಅಂಚದ ಎಂಕೊಂಜಿ ನ್ಯಾಯ ದೊರಕದು ಕೊರಡೊಂದು ಯಾನು ಪೂರೆಡಲ ಕೆನ್ನೀತೆ. ಶರತ್ ಸಾಲ್ಯನ್, ವಿ4 ನ್ಯೂಸ್, ಮಂಗಳೂರು. Yeah. Pull up the flicks and I take it down gear. Pull up the hands and I feel no fear. I dig a Dig a down, a sick a done. Take it on the row and the show and the Pull up the flicks and Volkswagen Virtus, German engineered for unmatched safety. Volkswagen Mangalore, Airport Road, Yeyadi, Mangalore. Volkswagen.